ನಮಸ್ಕಾರ ಮಾತೆರೆಗ್ಲ ಏನಿತ್ತ ವೀಡಿಯೋಡು ಪೆದ್ಮೇದಿ ಮರ್ದ ಹೆಚ್ಚ ಮಲ್ಪೊಂದು ಪಂದ್ ಕೊರೊಂದುಲ್ಲ ಈ ಪೆದ್ಮೇದಿ ಮರ್ದನ್ನು ಒರಿ ಒಂಜೊಂಜಿ ರೀತಿಡ್ ಮಲ್ಪೆರ್ ನಾನಾ ವಿಧಟ್ ಈ ಪೆದ್ಮೇದಿ ಮರ್ದನ್ನು ಮಲ್ಪೆರ್ ಆಪುಂಡು ಎಂಕುಲಿನಿ ಪೊಡಿ ಮರ್ದ ಎಂಚ ಮಲ್ಪೊಂದು ಪಂದ್ ಕೊರ್ಪ ನಾನು ದುಂಬುದ ವೀಡಿಯೋಡು ಬೆತ್ತ ಬೆತ್ತ ವಿಧಾನಡಿ ಎಂಚ ಮಲ್ಪೊಲಿಂದ್ಲ ಪಂದ್ ಕೊರ್ಪ ಸುರುಕಿ ಪೆದ್ಮೇದಿ ಮರ್ದ ಬೋಡಾಯಿನಂಚಿನ ಸಾಮಾನು 4 ಚಮಚದಾತ್ ಸಂಬರ ಕೊತ್ತಂಬರಿ 2 ಚಮಚದಾತ್ ಎಡ್ಡೆ ಮುಂಚಿ 1 ಚಮಚದಾತ್ ದಾಸೆಮಿ 2 ಚಮಚದಾತ್ ಜೀರ್ದೆರಿ 4 ಚಮಚದಾತ್ ಓಮ 1 ಚಮಚದಾತ್ ಮೆತ್ತೆ ಬೊಕ್ಕ 2 ಚಮಚದಾತ್ ತಾತೈಗೆ ತೊಂದ ಈ ತಾತೈ ಪೆದ್ಮೆದೆಲ್ಲೆ ಮಸ್ತ್ ಎಡ್ಡೆ ಹಾಕೊಂಡು ಈ ಪೆದ್ಮೆದೆಲ್ಲೆ ಶುರು ಆಪಿನೇ ಬೆರಿಬೇನೆ ಈ ಬೆರಿಬೇನೆಗ್ ನೆತ್ತ ಕಷಾಯ ನೆತ್ತ ಈ ತಾತೈದ ಗಂಜಿ ಮಾತ ಮಲ್ತು ಕೊರ್ಪೆರು ಈ ಪೆದ್ಮೆದೆಲ್ಲೆ ಕೊರ್ಪಿಸಿನ ಮಾತಾ ಮರ್ದಲೇಗ್ಲ ಅವ್ನು ಸೇರ್ಪಂಡ ಆಕ್ಲಿಗೆ ಮಸ್ತ್ ಎಡ್ಡೆ ಹಾಕೊಂಡು ಆಯ್ತು ಒಟ್ಟಿಗೆ ಮೊಲೊಂಜಿ 150 ಗ್ರಾಮ್ದಾತ್ ಬೆಳ್ಳುಳ್ಳಿದೆ ತಂದ ಚೋಲಿಗೆ ಎತ್ತದಿ ಒಂದ ಒಂದೆಂತ ತೊಜಪೈನಂಚಿನ ಸಾಮಾನು ಮಾತ ಒಂತ ದೊಂಬುಡ್ ನುಂಗವಡು ದೊಂಬುಡ್ ನುಂಗಂಡ ಪೊಡಿ ಮಲ್ಪೆರ್ಲ ಸುಲಭ ಆಪುಂಡು ನೈಸ್ಡೆ ಪೊಡಿ ಆಪುಂಡು ಆಯ್ತು ಒಟ್ಟಿಗೆ ನಮ್ಮ ಚೋಲಿದೆ ಎತ್ತಿತ್ತಿನ ಈ ಬೆಳ್ಳುಳ್ಳಿನ್ಲ ಒಟ್ಟಿಗೆ ನುಂಗೆರ್ದಿನ್ನಾಂಡು ನಂಗೆ ಆಯ್ತ ಮಿತ್ತದ ಚೋಲಿಲ ಸರಿದೆಪ್ಪೋಡು ಒಂದಿತ್ತ ಖಾಲಿ ಬುಡ್ಪದಿತ್ತಿನ ಮಾತ್ರ ಈ ಪೆದ್ಮೆದೆಲ್ಲ ಮರ್ದನು ನುಂಗೆರ್ದಿನಾಗ ಆಯ್ತೊಟ್ಟಿಗೆ ಮಜ್ಜಿ ಮುಂಚಿ ಬೊಕ್ಕೊಂಜಿ ಇಂದು ಕರ್ಬದ ತುಂಡು ದಿಗೋಡು ಈ ತೈತಿನೆತ್ತ ದೃಷ್ಟಿ ಬೂಟು ಪನ್ಪೆರಪ್ಪ ಇಕ್ಕೋಸ್ಕರ ಇಂಚ ದೀಪೆರ್ ಒಂದೇನ ಲಾಯ್ಕ್ ಮಲ್ತು ನುಂಗವಡು ಆಯ್ಡ್ದು ಕೊಂಜಿ ಕಾವಲ್ಲಿ ಡೆಂಕುಲು ರೊಟ್ಟಿ ಮಲ್ತೊಂದುಲ್ಲ ಒಂದು ರೊಟ್ಟಿ ಮಲ್ಪೊಂದು ಅಗತ್ಯ ಇಜ್ಜಿ ಪೊಡಿ ಮರ್ದಕ್ಕೆ ಈ ಪೊಡಿ ಮರ್ದ ತೊಟ್ಟು ತಿನ್ನರೆ ಒಂಜಿ ಕಟ್ಕುಟ್ಟು ಇತ್ತಂಡ ಲಾಯ್ಕ್ ಹಾಪುಂಡು ರೊಟ್ಟಿ ಸೇರ್ಪ ಒಂದುಲ್ಲಾತೆ ಒಂದು ರೊಟ್ಟಿ ಮರ್ದತ್ತು ಮಾಮೂಲಿ ನಮ್ಮ ಅರಿತ ರೊಟ್ಟಿ ಎಂಚ ಮಲ್ಪೊನ ಅಂಚ ಮಲ್ತುಂಡಾಂಡು ರೊಟ್ಟಿ ಮಲ್ತದು ಇಂಚ ಕಿನ್ನೆ ತುಂಡು ಮಲ್ತಿವೋಡು ಕೈಟ್ ಕಿಂಕ ದೆಪ್ಪೊಡಿಗೆ ಕಿಂಕೆರ ಮಸ್ತ್ ಬಂಗ ಹಾಪುಂಡು ಎಂಕುಲು ಕತ್ತೆರಡು ತುಂಡು ಮಲ್ತ ಸುಲಭಡೆ ಹಾಪುಂಡು ಇಂಚ ಸಣ್ಣ ತುಂಡು ಮಲ್ತುಂಡಾಂಡು ಒಂಜಿ ರೊಟ್ಟಿದ ಯಾವುಂಡು ಐದು ಕೊಂಜಿ ಬನ್ನಲ್ಲೇಡು ಎಣ್ಣೆನು ಬೆಚ್ಚ ಪೆರ್ದಿತ್ತ ತಾರದೆಣ್ಣೆಗೆ ತೊಂದ ನೆಕ್ಕೊಂಜಿ 4 ಕಂಡೆ ಒಂಜಿ ಮಲ್ಲ ಸೈಜ್ 4 ಕಂಡೆ ನೀರುಳ್ಳಿನ ಒಂಜಿ ಏಲಕ 3 ದಿತ್ತ ಅವೇನಿತ್ತ ಎಣ್ಣೆಡು ಫ್ರೈ ಮಲ್ತೊಂದುಲ್ಲ ಈ ಕೆಂಪು ಕಲರ್ ಬತ್ತಿನಂಗಿನ ಫ್ರೈ ಮಲ್ಪೋಡು ಒರಿದಿನೆಲ್ಲ ಪಾಡ್ಯ 2 ಬ್ಯಾಚ್ಡ್ ಎಂಕುಲು ಕೈ ಪೆರಬಾರ್ದ ಆ್ಯಕ್ಚುಲಿ ಮರ್ದ ಅಮ್ಮ ಮಲ್ತೊಂದುಲ್ಲೇರು ಆರು ಸುಮಾರು ಜನಕ್ಕೆ ಮಲ್ತು ಕೊಡ್ತೇರು ಮರ್ದಲೇನು ಕೈತು ದಾತುಂಡಿತ್ತೆ ಐಡ್ದು ಬೊಕ್ಕ ನಮ್ಮ ಈ ಬೊಳ್ಳುಲ್ಲಿ ನುಂಗೆರದಿದ್ದಿತ್ತೆ ಐತ ಮಿತ್ತದ ಚೋಲಿಂದ ಎಪ್ಪೋಡು ಚೋಲಿದ ಎತ್ತಿದಿನೇನಿತ್ತೆ ಅವೆಲ್ಲ ಎಣ್ಣೆಡು ಕೈ ಪೆರಪಾರ್ದ ಒಂದು ಲಂಚೆನೆ ಕೆಂಪು ಕಲರ್ ಬರೋಡು ಅದ ಮುಟ್ಟ ಕೈತುಂಡಾಂಡು ಬೊಳ್ಳುಳ್ಳಿ ಮಾತ ಕಾಯಿ ತಾತುಂಡು ಐಡ್ದು ಬೊಕ್ಕ ನಮ್ಮ ತುಂಡು ಮಲ್ತಿತ್ತಿನ ರೊಟ್ಟಿ ಉಂಡತೆ ಅವೆಲ್ಲ ಕೈ ಪೊಡಿತ್ತೆ ಅವಳು ಒಂಚೂರು ಕಲರ್ ಬತ್ತಿನಂಗೆ ನಮ್ಮ ಕೈ ಪೊಡಾಪುಂಡು ಒಂದು ಸಾಮಾನು ನಮ್ಮ ನುಂಗೆರ್ದಿತ್ತಿನ ಸಾಮಾನು ಲಾಯ್ಕ್ ಮಲ್ತು ನುಂಗುದುನು ಒಂದೇನು ಮಿಕ್ಸಿ ಪಾರ್ದು ಪೊಡಿ ಮಲ್ತು ಬರಿಟ್ಟು ದಿಯೋನ್ವಾ ಈ ರೊಟ್ಟಿ ನಮ್ಮ ಪಾಡೊಡುಂದೆ ಜೀ ಮರ್ದಗು ತಿನರೆ ಒಂಜಿದಾಲ ಅಗ್ಗೆರ ತಿಕ್ಕಡ ಪನ್ಪಿನ ಕಾರಣಗೋಸ್ಕರ ಪಾರ್ದಿನ ಆತೆ ನಿಕುಲು ಬೋಡಂಡ ಪಾಡೋಲಿ ಇಜಿಂಡ ಪೊರ್ಚಿ ರೊಟ್ಟಿ ಐದು ಬೊಕ್ಕೊಂಜಿ 100 ಗ್ರಾಮ್ದಾತ್ ಬಜಿಲ್ಗೆ ತೊಂದ ಕೆಲವರು ಮಾತ ಬಜಿಲುನ್ಲ ಎಣ್ಣೆಡು ಪಾಡ್ದು ಪೊತ್ತೊನ್ವೇರು ಇಂಕುಲು ಎಣ್ಣೆಡು ಪಾಡ್ಜ ಅಂಚೆನೆ ಬನಲೆ ಪಾಡ್ದು ಒಂಚೂರು ಪೊತ್ತೊಂದುಲ್ಲ ಈ ಅದೋಟೆ ಸೂದಿದ್ ಪೊತ್ತೋಡು ಇಂಚ ಕಲ್ಲರ್ ಬರೋಡು ಸೂ ಜೋರ್ದಿಂಡ ಈ ಮಲ್ಲ ಬಜಿಲು ಕೈ ತಿಪ್ಪುಜಿ ಕಿನ್ನೆ ಪೊತ್ತುದು ಬೋದಿಪ್ಪುಂಡು ಐಕೋಸ್ಕರ ಸೂ ಅದೋಟೆ ಪಾಡು ಎಂಕುಲು ಒಂಜಿ ತಾರೈದ ಮಲ್ಪುನೆರ್ದಾತ್ರ ಮೂಲು ಒಂಜಿ ತಾರೈ ಪೆರೆದಿತ್ತ ಒಂದೇನು ಲಂಚೆನೆ ಚೂರು ಎಣ್ಣೆ ಪಾಡ್ದ ಒಂಜಿ 2 ಚಮಚದಾತ್ ಎಣ್ಣೆ ಪಾಡ್ದು ಪೊತ್ತೊನೋಡು ಒಂದೇನು ಲಾತೆ ಅದೋಟೆ ಸೂದಿದ್ ಪೊತ್ತೊನೋಡು ಒಂದುವೆ ಒಂಚೂರು ಮಸ್ತ್ ಟೈಮ್ ತಾಗುನು 2 ಬ್ಯಾಚ್ಡಿ ಎಂಕುಲು ಈ ತಾರೈನು ಪೊತ್ತೊನೊಂದುಲ್ಲ ಈ ಕಲರ್ ಬತ್ತಿನಂಗಿ ಪೊತ್ತೊನೊಂಡಾಂಡು ಆತನಿತ್ತೆ ಒಂಜಿ ತಾರೈದ ಪೂರ ಪೊತ್ತುದಾತಂಡು ಇಂಚ ಕಲರ್ ಬರೋಡು ಸಾಮಾನು ಮಾತ ಪೊತ್ತುದಾತಂಡು ಇತ್ತೆ ಒಂಜಿ ಬಾಂಡ್ಲಿಗ್ ಒಟ್ಟಿಗೆ ಒಂಜಿ 250 ml ದಾತ ಎಣ್ಣೆ ತಾರದೆಣ್ಣೆಗೆ ತೊಲ್ಲೆ ನೆಯ್ಯಿ ನಿಕ್ಲೆ ಸಾಧ್ಯ ಎತ್ತುಂಡ 250 ml ದಾತ ನೆಯ್ಯಿನಿಗೆ ತೊಂಡಾಂಡು ಎಂಕುಲು ಮೂಲು ಅರ್ಧ ಮಲ್ತಿಗೆ ತೊನೊಂದುಲ್ಲ 120 ml ದಾತ ಎಣ್ಣೆಲ 120 ದಾತ ನೆಯ್ಯಿಲ್ಲದ ತೊಂದ ಒಂದೇನು ಸುರುಕು ಬೆಚ್ಚಾರೆ ದಿಯೋಡು
ಐಕ್ ರಡ್ಡು ಸುರುಕುಮುಲು ಓಲೆ ಬೆಲ್ಲಗೆ ತೊಂದ ನಿಕ್ಲು ಪೂರ ಬೆಲ್ಲ ಓಲೆ ಬೆಲ್ಲನಿಗೆ ತೊಂಡಲ ಆಪುಂಡು ಜಾಸ್ತಿ ಬೆಲ್ಲ ತಿಕ್ಕುಜಿ ಐಕೋಸ್ಕರ ರಡ್ಡು ಓಲೆ ಬೆಲ್ಲಗೆ ತೊಂದ. ಈ ಓಲೆ ಬೆಲ್ಲ ನೆತ್ತೆರು ಶುದ್ಧ ಮಲ್ಪುನೆಕ್ಲ ಬೊಕ್ಕ ಈ ನೆತ್ತೆರಾಯರಗೋಸ್ಕರ ಪೆದ್ಮೆದೆಲ್ಲೆಗೆ ಜಾಸ್ತಿ ಕೊರ್ಪೆರು. ಒರಿ ದಿನಲೇ ನಮ್ಮ ಮಾಮೂಲಿ ಬೆಲ್ಲ ಉಂಡುತ್ತಲೇ ಅವೇನೆಗೆ ತೊಂದ ಅವೇನೆ ಪಾಡ್ನಾಡು. ನಿಕ್ಲೆ ವಾಲೆ ಬೆಲ್ಲ ತಿಕ್ಕಜಿಂದ ಮಾಮೂಲಿ ಪೂರ ಬೆಲ್ಲ ಮಾಮೂಲಿ ಬೆಲ್ಲ ಉಂಡತೆ ಅವೇನೆ ಪಾಡ್ನಾಡು. ಬೆಲ್ಲ ನೀರಾವಡು ಲಾಯ್ಕ್ ಮಲ್ತು ನೀರಾಯಿ ಬೊಕ್ಕ ನಮ್ಮ ಕಡೆ ದಿತ್ತಿನ ಸಾಮಾನು ಉಂಡುತ್ತಲೇ ಪಾಡುಂಡಾಂಡು ಇಂಚನೆ ಚೂಚೂರು ಪಾಡೊಂದು ಬೆರಕೆ ಮಲ್ತೊಂದು ಬರೋಡು. ಒಂಜಿಗ ಇಟ್ಟು ಇಂಚ ತಿರ್ಗ ಒಂದೆಪ್ಪೊಡು ಸೂನು ಅದೊಟ್ಟು ದೀದಿಪ್ಪುಲೆ ಜಾಸ್ತಿ ಅಡಿ ಬತ್ತಿಲ ಕಾಪುಂಡು ಬೆಲ್ಲ ಗಟ್ಟಿಯ ಒಂದು ಬತ್ತಿಲಕನೆ ಮಂದ ಒಂದ ಇರೊಂದು ಬರ್ಪುಡು. ಒಂದಿತ್ತೆ ಸಾಮಾನು ಸಮ ಬೇಯ್ಯೋಡಲ್ಲ ಇಂಚಾಪುಂಡು ದಪ್ಪ ದಪ್ಪ 4 ನಿಮಿಷ ಗೆತ್ತೊನುಂಡು ಅದೊಟ್ಟೆ ಸುಟ್ಟು ಬೇಯ್ಪಲೆ ಇಂಚ ಸಮ ಬೇಯ್ತಿ ಬೊಕ್ಕ ನಮ್ಮ ಕಾಯಿ ತೀತಿನ ಪೂರ ಉಂಡುತ್ತಲೇ ಅಯ್ನು ಒಂಜೊಂಜನೆ ಪಾಡೊಂದು ಬತ್ತಂಡಾಂಡು ಸುರುಕು ಮುಲು ಬೊಲ್ಲುಲ್ಲಿ ಪಾರ್ದೆರು ಪಾರ್ದು ಒಂಜಿ ಕೈ ಸೈಡ್ ಇಂಚ ಮಿಕ್ಸ್ ಮಲ್ತೊಂದೆಪ್ಪೊಡು. ಐಡ್ದೊಕ್ಕ ಈ ಪೊತ್ತು ದೀತಿನ ಬಜಿಲ್ ಇಂಚ ಒಂಜೊಂಜೆ ಪಾರ್ದು ಒಂಜೊಂಜಿ ನಿಮಿಷ ತಿರ್ಗದು ಒಂಜೊಂಜಿ ನಿಮಿಷಲ ಬೋಡುಂದು ಒಂಜಿ 30 ಸೆಕೆಂಡ್ ತಿರ್ಗದು ಒಂಜೊಂಜನೆ ಬೆತ್ತೆ ಪಾಡೊಂದು ಪೋಂಡಾಂಡು ಐಡ್ದೊಕ್ಕತ್ತೆ ರೊಟ್ಟಿ ಪಾರ್ದೆರು ಪೊತ್ತಿತ್ತಿನ ತಾರಾಯಿ ಒಂಜೊಂಜೆ ಪಾಡಿನೆಕ್ ತಕ್ಕ ಗಟ್ಟಿಯರು ಒಂದು ಬರ್ಪುಂಡು ಒಂಜಿ ಸೈಡ್ ತಿರ್ಗ ಒಂದೆಪ್ಪುಲೆಂಚ ಲಾಸ್ಟ್ಗೆ ನೀರುಳ್ಳಿ ಪಾಡಣ್ಣಾಂಡು. ಈ ಬೆಲ್ಲ ಗಟ್ಟಿಯ ಒಂದು ಬರ್ಪುಂಡು ಅದಾಗ ಈ ಸಾಮಾನು ಮತ್ತು ಜೋರು ಗಟ್ಟಿಯ ಒಂದು ಬರ್ಪುಂಡು ನನ ಇಪ್ಪುನು ಒಂಜಿ ಸಮ ಬೆರಕೆ ಮಲ್ತೊಂದೆಪ್ಪೊಡು ಒಂಜಿ 5 ನಿಮಿಷ ಇಂಚ ಅದೊಟ್ಟು ಸೂಟೆ ಬೇಯ್ಪೋಡು. ಐದು ಬೊಕ್ಕ ಗ್ಯಾಸನ್ನು ಬಂದ್ ಮಲ್ತದು ಈ ಚೌಲಿ ಆಯ್ನೆಂಗೆ ನಮ್ಮ ಇಂಚ ಬೆರಕೆ ಮಲ್ತೊಂದೆಪ್ಪೊಡು. ಈಜಿನ ಮಸ್ತ್ ಗಟ್ಟಿ ಏರುಂಡವು ಗಟ್ಟಿ ಎಂಡ ಬೊಕ್ಕ ತಿಂಡ್ರಲ ಆಪುಜಿ ಗಟ್ಟಿ ಗಟ್ಟಿ ಇಪ್ಪುಂಡು ಇಂಚ ಬೆರಕೆ ಮಲ್ತೊಂದಿತ್ತಂಡ ಪೊಡಿ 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 ಅದೇ ಇಪ್ಪುಂಡು. ಚೌಲಿ ಆಯ್ನೆಂಗೆ ಇಂಚ ಬೆರಕೆ ಮಲ್ತೊಂದಿಪ್ಪೊಡು. ಈ ಮರ್ದಡ್ ತಾಯಿ ಬೊಕ್ಕ ನಮ್ಮ ಚೌಲಿ ಆಯಿ ಬೊಕ್ಕ ಇಂಚ ಸೈಡ್ ಮರ್ದನು ಒಂದಂದಿಂಡ ಇಂಚ ನಮ್ಮ ಪಾಡ್ದಿನ ಎಣ್ಣೆ ನೆಯ್ಯಾಡು ಒಂಜಿ ಸೈಡ್ ಒಂದುಂಡು ದೇನು ಅಂಡಲ್ ಕುಪ್ಪಿಗೆ ಜಿಂಜರ್ದಿಂಡಾಂಡು ಒಂದು ಗಾಯ ಅಂಡ ಅತ್ತಂಡ ಬೊಕ್ಕ ಸೂಮಿನಿ ತಾಗಿನ ಪಂಡ ಬೆಚ್ಚದಾಗಿನ ಪುರ ಬೇನೆ ಎತ್ತಂಡ ಐಕ್ ಪುರ ಮುಟ್ಟಾಂಡ ಬಾರಿ ಬೇಗ ಗುಣ ಆಪುಂಡಿಗೆ ಒಂದು ಮಸ್ತ್ ಎಡ್ಡೆ ಆಪುಂಡು ಬೇನೆ ಮಾತ ಅಂಚ ಒಂದು ಎಣ್ಣೆನು ದೆತ್ತದಿಂಡ ಆಪುಂಡು.